ಶುಭೋದಯ. ಸೊಲ್ಮೇಲು ಮಾತಿರಕ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಹಂಗಲ್ಲಾಂಟಿ ಒಂದು ರಾತ್ರಿ ಬರ್ಸವತ್ತಂಡೆ ದೊಂಬು ಮಾತ್ರ ಬಾರಿ ಸೋಕು ಎತ್ತು ಸೋಕು ರೋಜು ಸೂರ್ಯೋದಯ. ಇನ್ನು ಕಾಂಡೆನೇ ಮೋಡ ಉಂಟು ಮಾತ್ರ ಕೊಡೆ ಬರ್ಕೊಂಡು ರಾತ್ರಿ ಬೊಕ್ಕ ರಾತ್ರಿ ಬತ್ತನ ಎಂಕು ಗೊತ್ತೇಜ್ಜಿ ಬರ್ಸವತ್ತನ ಕಾಂಡೆ ತುನಗನೆ ಗೊತ್ತು. ಇನ್ನಿತ ಕಾಂಡೆನೇ ಮೋಡ ಉಂಡು, ಒಂಜಿ ಸೈಡ್ ಮೋಡ ಉಂಡು, ಒಂದು ಸೈಡ್ ಇಂಚಿ ಸೈಡ್ ದುಂಬುಗಾಯಿ ಉಂಡು, ಒಂದು ಸೈಡ್ ದುಂಬು ಉಂಡು. ಎತ್ತು ಶೋಕ್ ತೋಜು ಬಲ್ಪು ದೇವಿ ಒಂದೊಂದು ದಾಸವಾಳ ತೆಲೆ ಇಂಚ ಒಂದೊಂದು ಒಂಜಿ ಮಲ್ಲ ದಾಸವಾಳ ಬರ್ಬೋದು ಅವೇ ಒಂದು ಇಂಚ ಆತಂದು ಮೋಡದಿಡೇಟ್ ಸೂರ್ಯ ದೇವಿರು ತೋಜುಂಟಲ್ಲ ಶೋಕ್ ತೋಜುಂಡು. Bella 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 ಈ ಮರಕೊಂಜಿ ಕಲರ್ ಕಾಂಡೆ ಕಾಂಡೆದ ಒಂಜಿ ವ್ಯೂಸ್ ಎತ್ತು ಸೋಕ್ ತೋಜುಂಡು. ಬೆಟ್ಟ ಗುಡ್ಡ ಬೊಲ್ಪುಗು ಬಾರಿ ಪೊರ್ಲು ತೋಜುಂಡು, ಕ್ಲೀನ್ ತೋಜುಂಡು. ಅಂತೆ ಮೋಡ ಉಂಡು, ಮೈಂದು ಉಂಡು ಅಂತಲೇ ಪೊರ್ಲು ತೋಜುಂಡು. ನನ್ನ ಅಂಚಿ ಮಿತ್ತು ಬೋಡು ಗುಡ್ಡೆಗೆ ಬೊಕ್ಕಲಾತ ಶೋಕು ತೋಜುಂಡು. ತಿರ್ತು ಮಾರ್ಗಡ್ ಉಂಟು ಒಂದು ಮಲ್ತಿನ ವೀಡಿಯೋ ಅಲ್ಲಿ ಮಿತ್ತು ಸೈಡ್ ಗುಡ್ಡೆ ಉಂಡು ಐಕ್ ಪೋನ್ನ ಬೊಕ್ಕಲ ಕ್ಲೀನ್ ಬಾರಿ ಪೊರ್ಲು ತೋಜುಂಡು. ಹಸಿರು ಹಸಿರು ಎಂಕ್ಲೆಲ್ಲಡ ಕಾಪಿದ ಪೂ ಆತುಂಡು, ಕಾಫಿ ಗಿಡದ ಪೂ ಆತುಂಡು. ಪೂರ ಆಂಡ ಮಸ್ತ್ ಆಪುನ ಒರೋಣ ಆಪುನವು ಸಾಲು ಸಾಲು. ಕಾಫಿ ತೋಟ ತೂವೊಡಂಡ ನಮ್ಮ ಚಿಕ್ಕಮಂಗ್ಳೂರಿಗೆ ಪೋಡು. ಚಿಕ್ಕಮಂಗ್ಳೂರು ಮಸ್ತ್ ಉಂಡು, ಎಂಕ್ಲ ಫ್ಯಾಮಿಲಿ ಉಲ್ಲೆರ್ ಎಂಕ್ಲು ಪೋಂದಿಪ್ಪ ಚಿಕ್ಕಮಂಗ್ಳೂರಿಗೆ ಬರ್ಸ ತೋಜಿದು ಇಂಚ ತೋಜಿದುಂಡು ಇಂಚಿ ಫುಲ್ಲು ಮಂದ ಬರ್ಸ. ಎಂಜಿ ಕೊಡೆ ತೋಜಿಂಡು ಫಸ್ಟ್ ಬಸ್ ಈ ವರ್ಷದ ಫಸ್ಟ್ ಬರ್ಸ ಸ್ಟಾರ್ಟ್ ಆನಾಗ ಗಾಳಿ ಸ್ಟಾರ್ಟ್ ಆಂತಲೆ ಗಾಳಿಲ ಜೋರು ಬರ ಸ್ಟಾರ್ಟ್ ಆಂಡು. ಕೆಲವು ಜೋಕುಲು ಕೊಡೆ ಪತೊಂದು ಬೈದೆ ಶಾಲೆಗೆ, ಕೆಲವು ಜೋಕುಲು ಚಂಡಿ ಅವನು ಬಂತ. ಗಾಳಿ ತಿಳಿತು ಜೋರು ಬರೋದುಂಟು. ಬರ್ಸ ಬರ್ತದೆ ನಾನು ಜೋಕ್ಲೆ ಚೂರು ಬೇಗ ಮುಗಿಯೇ ಫುಲ್ ಇರಬೇಕಾ, ಫುಲ್ ಇರು ಮುಂದೆ ಇಲ್ಲ
ಬರ್ಸ ಜೋರು ಬತ್ತನು ಮಾತ್ರ ಇತ್ತತ್ತಲ್ಲ ದೊಂಬುಲ ಕಾಯೊಂದುಂಡು ಬರ್ಸಲ ಬರನುಂಡು ಆ ದೊಂಬುಗೂ ಬರ್ಸ ಬನ್ನಗ ಒಂಥರ ಮಿರಿ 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 ಬನ್ಪುನ ಹೆಚ್ಚು ಶೈನಿಂಗ್ ತೋಜುನ ಒಂಥರ ನೀರು ದೊಂಬು ಕಾಯೊಂದುಂಡು ಜೋರ್ಲ ಬರ್ಸಲ ಜೋರು ಬರನುಂಡು ಶೈನಿಂಗ್ ಒಂಥರ ತೂವರ ಬಾರಿ ಪೊರ್ಲು ತೋಜುಂಡು. ನಾನ ಒಂದೇ ಬರ್ಸ ದೊಂಬು ಶಾಲೆ ಬುಡ್ರನಗ ಬರ್ಸ ಬೈಯದ ಸೂರ್ಯಾಸ್ತದ ಒಂಜಿ ಪೊರ್ತುದಲ ಎತ್ತು ಪೊರ್ಲು ತೋಜುಂಡು ಇಂಚ ಕಲ್ಲರೇ ಇಂಚ ಬಾರಿ ಪೊರ್ಲಿತ್ತಂಡು ಎತ್ತು ಶೋಕು ಬಾತಿಂತುಲೆ ಬಾರಿ ಪೊರ್ಲು ತೋಜುಂಡು ಕಲರ್ ಆ ಮೋಡಾಡು ಸೂರ್ಯನ ಕಿರಣ ಬೂರ್ದು ಕಲರ್ ಸೂಪರ್ ತೋಜುಂಡು.